ఏంది ఇయ్యా దీచున్ లేపు దీచున్ లేపు. ಐರನ್ ಬಾಕ್ಸ್ ಏರಿ ಅಜ್ಜರ್ ಕೊರ್ಪೇರು ಯಾರಿಗೆ. ಹಾಯ್, ಹಲೋ, ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾಚರೆಗಳ ಸ್ವಾಗತ. ಈನಿ ಉಂಡತೆ ಎಂಕಲ್ ಇತ್ತ ಜಾತ್ರೆಗೆ ಪಿದಡೊಂದುಲ್ಲ. ಅಂಚ ಮಾತ ಕಸಿನ್ ನಕಲುಲ್ಲೇರು. ಅಂಚ ಎಂಕಲ್ ಒಟ್ಟಿಗೆ ನಡೆನೆ ನಡತೊಂದು ಪೋಪು ನಾವೆ. ನಮ್ಮ ಇಲ್ಲರ್ದು ಒಂಜಿ 5 ಮಿನಿಟ್ಸ್ ಮಾತ್ರ ಒಪ್ಪುನಿ ದೇವಸ್ಥಾನಗ್. ಅಂಚ ಎಂಕಲ್ ಮಾತೆಲ್ಲ ನಡತೊಂದು ಒಟ್ಟಿಗೆ ಪಾತೆರಂದು ಪೋಪುನಿ. ಇಂಚಿನ ಟೈಮ್ ಮಾತ ತಿಕ್ಕು ನಮಕ್ ಮಸ್ತ್ ಕಮ್ಮಿ ಆತೆ. ಪಂಡ ನಮ್ಮ ಬ್ಯಾಂಗ್ಳೂರು ಡಿಪ್ಪ, ಮೊಕಲ್ ಮಾತ ನೆಟ್ಟೆ ಉಪ್ಪೇರು. ಅಂಚ ಮಾತೆರ್ಲ ಒಟ್ಟಿಗೆ ಸೇರ್ನಾಗ ಒಂಜಿ ಆಪುನ ಖುಷಿಯೇ ಬೇತಂದೆ ಪನೊಲಿ. ದಾಯೆ ಪಂಡ ಎಂಕಲ್ಲ ನಿಕ್ಲ್ ಗ್ಯಾಂಗ್ ನಿಕ್ಲ್ ಆಲ್ರೆಡಿ ತೂದಿಪ್ಪರು, ಏತ್ ಜಾಲಿ ಉಲ್ಲೇರು ಪಂಡದು. ಅಂಚಾನ ಮಸ್ತ್ ಖುಷಿ ಇಟ್ಟುಲ್ಲೆ. ದಾಯೆ ಪಂಡ ಮಾತೆರ್ಲ ಪೂರ ಬಾಯ್ಸ್ ನಕ್ಲೆತ್ತೆ ಪೂರ ಒಟ್ಟಿಗೆ ಪೋಂದುಲ್ಲೆ ಎಂಕಲ್. ಬೊಕ್ಕದ ಗೊತ್ತನೆ, ಇನ್ನಿತ ಮಾತ ಪೊಂಡುಲ ಹೇರ್ ಸ್ಟೈಲ್ ಮಸ್ತ್ ಸಿಂಪಲ್ ಆದ ಕಟ್ಟುದ. ದಾಯೆ ಪಂಡ ನಮ್ಮ ಕುಡ್ಲದ ಸೆಕೆ ನಿಕ್ಲೆಗೆ ಗೊತ್ತುಂಡು ಅವಲ. ಯಾನಂತೂ ಬ್ಲ್ಯಾಕ್ ಡ್ರೆಸ್ ಪಾಡ್ದೆ. ಬ್ಲ್ಯಾಕ್ ಡ್ರೆಸ್ ನಮಕ್ ಮಸ್ತ್ ಶೆಕೆ ಆಪುಂಡತ್ತೆ. ಐಕೋಸ್ಕರ ಇಂದೆ ನಾಂಟಿ ಎಂಕ್ ಪುಚ್ಚ ಕಟ್ಟಿಯರವೆ. ಅವೆಂಚಿನ ಎಂಚಿನ ನ ಪುದರ್ ಪಂಡೇರಿಯ ಪುಚ್ಚೆದ, ನವಿಲು ಪುಚ್ಚೆ ಇಂಚಿ ಎಂಚಿನ ಒಂಜಿ ಪುದರ್ ಪಂಡೇರ ಅವೆ. ಅವೆತ ಅಂಚ ಕಟ್ಟಿಯರು. ಅವಿತ ನನ್ನ ಶೆಕೆಪ್ಪುನಗ ಮಾತ ನಮ್ಮ ಕೆಡ್ಡ ಆಪುಂಡು ಪಂಡದು. ಯಾಲ್ನ ಓಕೆ ಪಂಡ, ಇಂಚನೆ ಕಟ್ಟಲೆ ಪಂಡದು. ಬೊಕ ನಮಕ್ ಕುಜಲ್ ಬುಡುಂಡ ಮಾತ ನೆಟೆ ನಾಲಿದಲ್ಪ ಪೂರ ಬೆಗರ ಸ್ಟಾರ್ಟ್ ಆಪುಂಡು. ಐಡ್ದಿಂಚ ಹ್ಯಾಕ್ ಐಡ್ದಿಂಚ ಪುಚ್ಚ ಕಟ್ಟುಂಡ ನಮಕ್ ಆರಾಮ ಆಪುಂಡತೆ ಪಂಡದು. ಮಾತ ಪೊಣ್ಣುಲ್ಲ ಪುಚ್ಚ ಕಟ್ಟದೆರಿನಿ. ತೂಲೆ, ನನ್ನ ಎಂಕಲ್ ಅಲ್ಪ ಪೋದು ಎಂಚ ಎಂಜಾಯ್ ಮನ್ಪುವ ಪನ್ಪುನೇನ ನಿಕಲ್ ತೂಲೆ ಈ ವ್ಲಾಗ್ಡ್. ಬೊಕ್ಕದಾದ ಗೊತ್ತನೆ, ಇನಿ ಎಂಕಲ್ ಏಪಲ ನಮ್ಮ ಪುರಲ್ದಮ್ಮನ ರಥೋತ್ಸವ ದಿನದಾನಿ ಎಂಕಲ್ ದೇವಸ್ಥಾನದ ಪೋಪು ಪಣ ಮಸ್ತ್ ರಶ್ ಇಪ್ಪುಂಡು. ನಮ್ಮ ಕಾಲಿನೆಟೆ ಪಿದಾಯಿಡೆ ತಿರ್ಗೊಂದು, ಸಂತ ತಿರ್ಗೊಂದು, ತಿನ್ನೊಂದು, ಪತ್ತೊಂದು, ತೊಟ್ಟಿಲು ಕುಲ್ಲೊಂದು, ಅಂಚ ಎಂಕಲ್ ಪೋದು ಬರ್ಪುನಿ. ಅಂಡ ಎಲ್ಲದ ದಿನ ಉಂಡತೆ ಎಂಕ್ಲೆಗ್ ನಮ್ಮ ತುಲಬರಾತಿನೆತ್ತ ಪರಕೆ ಪಾಡ್ರೆ ಉಂಡು. ಅಂಚ ಇಡೀ ಫ್ಯಾಮಿಲಿ ಮಾತೆಲ್ಲ ಒಟ್ಟಿಗೆ ದೇವಸ್ಥಾನದುಲೈ ಪೋದು ಅಲ್ಪ ಪರಕೆ ಪಾಡ್ದು ಅವೆರ್ದು ಬೊಕ್ಕ ಪಿದಾಯಿ ಬತ್ತದು ಸಂದ ಮತ ತಿರ್ಗುನಿ. ಅಂಚ ಇನಿಯೆಲ್ಲ ಮಲ್ಲಕುಲು ಬರೋಂದಿಜ್ಜೆರ್, ನಮ್ಮ ಜೋಕುಲು ಮಾತ್ರ ಪೋವೊಂದುಲ್ಲ. ಅಂಚಾದ ಇನಿ ನಿಕುಲ್ಲ ಮಾತೆರ್ಲ ಪುರಲ್ದಮ್ಮನ ಜಾತ್ರೆಗೆ ಬಲೆ ಪನೊಂದು ಇನ್ನಿತ ವ್ಲಾಗ್ ನಮ್ಮ ಸ್ಟಾರ್ಟ್ ಮಂತೊಂದುಲ್ಲ. ಕಸಿನ್ ಅಕ್ಲು ಮಾತ ಪಿದಡೊಂದುಲ್ಲೆರ್, ಮಾತರಲ್ಲ ಪಿದಡ್ ದಾಂಡ್. ಅಂಡ ನನಾಕ್ಲು ಇಡೆ ನಮ್ಮ ಕಂಡಗ ಬಾರಿಯಾರ ಸಾಧಾರಣ ಪೊರ್ತುದೆ ತೊನ್ವೇರು. ಅಂಚಾನ್ ಕಾತೊಂದುಲ್ಲೆ ಏಪ ಮೊಕುಲು ಬರ್ಪೇರು ಪಂಡದು. ರೀಲ್ಸ್ ಮಾತ ಮನ್ಪೊಡು ಪಂಡದು ಪ್ರಾಕ್ಟೀಸ್ ಮಂತದ. ಆಂಡ ಓರಿಲ ಬರ್ಪುನ ತೋಜ್ಜಿ. ತೂಕ, ಆಪುಂಡ ರೀಲ್ಸ್ ಮನ್ಪ. ಬಲೆದವರ ಬೇಗ. ಯಾನಿನ್ನಿ ಉಂಡತೆ ಜಾತ್ರೆಗೆ ಪಾಡರ ಪಂಡದ ಮೀಶೋಡ್ ಉಂಡತೆ ಚಿಕನ್ ಕರಿ ಕುರ್ತಾ ಆರ್ಡರ್ ಮಂತದಿತ್ತ. ಅಂಡ್ ಅವು ಬತ್ತಿನೇ ಇಜ್ಜಾವೆ, ಮಸ್ತ್ ಬೇಜಾರಾಂಡ್ ಎಂಕ್. ರೆಡ್ ಕಲರ್ ಆರ್ಡರ್ ಮಂತದಿತ್ತ, ಅವು ಬತ್ತಿಜಿ. ಐಕೋಸ್ಕರ ಒಂದು ಯೆಲ್ಲೋ ಕ ಸಾರಿ ಯೆಲ್ಲೋಗೆ ಬ್ಲ್ಯಾಕ್ ಕಲರ್ನೆಲ್ಲ ಮೀಶೋಡ್ ಆರ್ಡರ್ ಮಂತದಿತ್ತ. ಅಂಚೊಂದು ಡ್ರೆಸ್ ಬತ್ತಂಡು ಪಂಡದು ಇಂದೆ ನಾನು ಪಾಡೊಂದುಲ್ಲ. ಎಂಕ್ ಬಲ ಫಸ್ಟ್ ಟ್ವಿನ್ ಸಿಸ್ಟರ್ನ ಎಂಟ್ರಿ ಆವೊಂದುಂಡು. ಬ್ಯಾಂಗ್ಳೂರು ಟ್ವಿನ್ ಸಿಸ್ಟರ್ನ ಎಂಟ್ರಿ ಆವೊಂದುಂಡು. Welcome. Hi. ದೇ ಪೂರ ಸಿಂಪಲ್ ಆದ ಪಿದಾರ್ದಿನಿ. ತೂಲೆ ಈ ಸಲಿ ಜಡೆ. ಯಾ ಲವ್ವೆ ಪನ್ಪುನು ಪೂರ ಜಡೆ ಪಾಡ್ದೆ. ಜಡೆ ಪೂರ ಪಾಡ್ದ ಪಂಡ ರಶ್. ಎದುರು ಬರೋ ಚೆನ್ನ ಎದುರು ಒಪ್ಪೆ. ಎಂಕ್ಲೆಗ್ ಎಂಚ ಪಂಡ ಕುಜಲ್ ಅಲ್ಪ ಉಪ್ಪುಂಡು, ಎಂಕುಲ್ ಮೂಲು ರಶ್ ಕಿರ್ಕಿರಿ ಆಪುಂಡು ಪಂದ್ ಹಾ ಫುಲ್ ಜಡೆ ಪೂರ ಪಾಡ್ದು ಈ ಸಲಿ ಇಲ್ಲಡ್ ಪೂರ ಜಡೆ ಪಾಡ್ದು ಪೂರ ಕಡ ಪುಡ್ದಿರ ಎಂಕ್ಲೆ. ಅಂಚ ಎಂಕಲ್ ಪಿದಾಡು ಪಿದಾಡು ನತ್ತು ನಾನು ಐದು ಅನ್ನಕ್ಲೆಗ್ ಮಾತ್ರ ಇಂಟ್ರೊಡ್ಯೂಸ್ ಮನ್ಪೆ. ನೇ ಎಂಕಲ್ ಇನಿ ಜಾತ್ರೆದಲ್ಪ ಖರ್ಚು ತೂಪುನ ಪೊಣ್ಣು ಬರೋಂದುಲ್ಲಲು. ಮಲ್ಲ ಬ್ಯಾಗ್ ಪತ್ತೊಂದೆ ಇನಿ ಬರೋಂದುಲ್ಲಲು. ಇನಿ ಪೂರ ಖರ್ಚು ಮಲ್ಲನೆ. ಎಂಕಲ್ ಒಂಜಿ ಕಮ್ಮಿಡ್ಲೊಂಜಿ 10 ಮೆಂಬರ್ಸ್ ಉಲ್ಲ. 10 ಮೆಂಬರ್ಸ್ ಉಲ್ಲ, ಖರ್ಚು ಕಿತ್ತುವೆ ತೂವೊಂದುಲ್ಲಲ್ ಖರ್ಚು ಮಾತ. ಅಂಚನೆ ಎನ್ನ ಮಿಸ್ಟರ್ ಹಸ್ಬೆಂಡ್ ವಿಜೇತ್ ಪೂಜಾರಿ. ವಿಜಿತ್ ವಿ ಪೂಜಾರಿ. ದೇ ಖರ್ಚಿಗೆ ಮಲ್ಲ ಬ್ಯಾಗ್ ಬತ್ತಂದೆ. ಮೊಕ್ಕಲನೆ ಅರ್ಜಂತೀನಿ ಖರ್ಚು. ಎಂಕುಲು ಮಾತ್ರ ಮೊಕ್ಕಲ ಪಿರಾವಡೆ ಪೋಪಿನಿ. ದಾದೆತ್ ಕೊರ್ಪರ್, ದಾದೆತ್ ಕೊರ್ಲೆ, ಯಾವ್ದೆತ್ ಕೊರ್ಲೆ, ಎತ್ಕೊರ್ಲೆ ಪಂಡದು. ದಾಲ ಪಂಡ್ರಂಡ. ಪಂಡ್ರೈತೆ ಬೇಗ ಪೋಪಿನಿ ತೇರಿಗೆ ತಿರ್ಗೆರೆ. ಬಲೆ ಬಲೆ ಬಲೆ. ಬೇ ಎಂಕಲ್ ನಾ ಜವನೇರ್ ಮಾತ ಇನಿ ಪೋಷ ಆತೇರು. ಪೂರ ಒಂದು ಪೊಸ ತಂಗಿಗೆ ಜಾತ್ರೆಗೆ ಪಂಡದೆ ಇದೀನಿ. ನಮ್ಮ ನಿನ್ನ ಟೊಪ್ಪಿಲ ಉಂಡು ಬೇ. ಮರ್ಯಾದೆ ಪೋಚ್ ದೆಪ್ಪೊಲಿ. ಹೇ ಕಿಡ್ಡು, ಹಾಯ್. ಬೇ ಇನಿ ಕಾಂಡ ಶಾಪಿಂಗ್ ಮಂತದ ಇತ್ತೆ ಬತ್ತೀನಿ. ಇಲ್ಲ ಏ ದೀಚುನ ಹೇರ್ ಸ್ಟೈಲ್ ತುಲ ಮೇ. What hair style, what hair style! ನಾನು ಇನ್ನಲ್ಲ ಹೇರ್ ಸ್ಟೈಲ್ ಶೋಕ್. ಬೇಗ ಎಂಕಲ್ಲ ಬರ್ಪಂಬೆ ಫೋಟೋಕು. ಏ ಎಂಕಲ್ಲ ನಿಕುಲೊಂಟಿಗೆ ಬರ್ಪಿನಿ. ಏ ಆಸ್ಥೆಟಿಕ್ ದೆಪ್ಪುಗ ಮಾತೆರ್ಲ ಕಾರ್ತಿ ನಮ್ಮ ರೀಲ್ಸ್. ಹಾ ಬಲ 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 ಬಲ. ನೇ ఏంది ఇయ్యా ఇంక దచ్చులక తూజింది. ಅಂದೆ ತೂಲೆ ಜವನೇರೇನು ತೂಲೆ ಇನಿ. ಹಾ ಪೂರ ಜವನೇರಂತ ಇಯ್ಯಾರೆ. ತೂಲೆ ಮೊಗಲ ಫೋಟೋ ಶೂಟ್ ಆವೊಂದುಂಡು. ಆಯ್ತೊಟ್ಟಿಗೆ ಎಂಕಲ್ನ ಬೆಳ್ಳಿಲ ಪೂರ ಬೈದಾರ್, ಬೆಳ್ಳಿ ಬೊಕ್ಕ ಕಾಜಿ. ಚಿಂಕಿ ಸೇ ಹಾಯ್. ಹಾಯ್. ಅಲ್ಲ ಅಲ್ಲ ಅಲ್ಲ, ನೇ ಎಂಕಲ್ನ ಸ್ಟೈಲ್ ಕಿಂಗ್, ಎಂಕಲ್ನ ಗ್ರೂಪ್ the style king. ಏರ್ ನೆರ್ಪಿ? ಏರ್ ಚುನ್ಯಕದ ಹೆಂಗೆ ನೆರ್ಪಿ? ಇಂದು ಐರನ್ ಬಾಕ್ಸ್ ಏರಿ ಅಜ್ಜರ್ ಕೊರ್ಪೇರಿ ಯಾರಿಗೆ? ಯಾನತ್ತಲ್ಲ ಅಕುಲು ಅಕುಲವು ಯಾನತ್. ನೇ ಎಂಕಲ್ನ ಸ್ಟೈಲ್ ಕಿಂಗ್ ನಾ ಕಲ್ತಲೆ, ಎಂಕಲ್ನ ಗ್ರೂಪ್ the style king. ನೇಂಬೆ ಸ್ಟೈಲ್ ಕಿಂಗ್ ಅಂಚೆ ನಿಂಬೆ ಆಸ್ಥೆಟಿಕ್ ಹೀರೋ ಇಂಬೆ ದಾಲೇಜ್. ಜೀರೋ. ಮೇ ಎಂಕಲ್ನ ಎಡಿಟಿಂಗ್ ಬಾಯ್. ಫೋಟೋకు ಬೈ ರೀಲ್ಸ್ ಮನ್ಪುಗ. ಮೊಕುಲ್ ನಮ್ಮಲ್ಲ ಗ್ಯಾಂಗ್ ಅದೇ ನಮ್ಮನ್ ಬುಡ್ದು ಆಸ್ಥೆಟಿಕ್ ಯಾಂಬರ್ ಪ್ಯಾಂಬರ್ ಪ್ಯಾಂಬರ್. ಏ ಎಂಕಲ್ಲ ಬರ್ಪ, ಎಂಕಲ್ಲ ಬರ್ಪ. ಇಂದೇ ಮೊಕಲ್ನ ರಡ್ಡು ರಡ್ಡು ಜನ ಅವಸ್ಥೆ ಅದು ಗೊತ್ತುಂಡೆ. ಕಾಂಡೆ ರಡ್ಡು ಜನ ಪೆಟ್ಟು ಗಲಾಟೆ ಅಂಡ್ ರಡ್ಡು ಜನ ತಲ ಇತ್ತೆದು ನಾ ಗೊಟ್ಟಿಗೊಲ್ಲಿರು. ಏ ರೀಲ್ಸ್ ಮನ್ಪುಗಮ್ಮ ಬಲಮೆ. ಏ ಅಂದ ಹೌದಾ? ನಾಚು ನಾಚಿಗೆ. ಇಂಚ ನಿಂದು ಮಾತನ್ನು. ಏ ಪೋಯ್ ಮಾರೈತಿ. ಎಂಕುಲುಂಡತೆ ನಡತಂದು ಪೋಂದಿಲ್ಲ. ಈ ಸಲ ಫಸ್ಟ್ ಟೈಮ್ ಆದಿ ಕೊಡು ಮಾತೆಲ್ಲ ಒಟ್ಟಿಗೆನೆ ಪೋಂದಿಲ್ಲ ಅತದೆ. ಕಾರ್ತಿ ಇಜಿಂಡೇ ಪಲಜ್ಜೆ ಒಂಜೊಕ್ಲ ಗ್ಯಾಂಗ್ ಬೇತ, ಅಂಜೊಕ್ಲ ಗ್ಯಾಂಗ್ ಬೇತ ಅಂಚ ಪೋಂದಿತ್ತ. ಅಂಡ ಈ ಸಲ ಮಾತೆಲ್ಲ ಒಟ್ಟಿಗೆ ಪೋಂದಿಲ್ಲ. ಹೊರ ಹಾಯ್ ಬಂದಮ್ಮೆ ಮಾತೆಲ್ಲ. ಪಾಪ ಪೊಂಜೋಕುಲು ಮಾತ್ರ ಬಂದು ಆಂಜೋಕುಲು ಬಂದು ಪೂಜೆ ಅಲ್ಲೇ ಪಟಾಕಿಗೆ ಏನೋ ಒಂದುಂಡು. ಎಂಕಲು ದೇವಸ್ಥಾನದ ಕೈತೆಲ್ಲ ಆಯಾ ಎಂಕ ಪಟಾಕಿದ ಸೌಂಡ್ ಮಾಡೋದು ಉಮ್ಮೆ ಪೂಡಿಗೆ ಮಾರೆ. ಅವು ಒಂದುಂಬೆ ಏನ್ ನಡ್ತಂಬ ಪೋಂದುಂಡು ಗೊತ್ತಾ ಒಂದುಂಡ ತಕ್ಲೆಗಲ್ಲ. ಲೈಟ್ ಬರ್ನಾಗ ವೈಟ್ ತೋಜೊಂದುಲ್ಲೆ ಅವೇ. ಎಂಕ ಒಂಡರ್ಲಾಡ್ ಕುಲ್ದೆ ಪೋಡಿಗೆ ಆತ ಐಟ್ ಏನ ಮುರ್ದು ಬೋಚ್ಚಿ ಮುರ್ದು ಬೋಚ್ಚಿ. ಅವು ಎಕ್ಕಡ್ದ ಶೋಕಿತ್ತಂದೆ ಪಕ್ಕ ಪಟಾಕಿ. ಅಂದು ಶೋಕ್ ಉಂಟು. ಬೆಗರ್ದುಂಡತೆ. ನಾನು ಫ್ರಂಟ್ ಸ್ಟೈಲ್ಗೆ ಬಂದು ಬುಡ್ತಿನ ಪೂಜಾಲ್ ಮಾತ ಬೆಗರ್ ಕಟ್ಟದು ಪೋತುದು. ಸೆಕೆಂಡ್. ಎಂಕೊಂತ ದಾಸ್ತಿ ಶೆಕೆ ಆಗುದಿಲ್ಲ ದಾಯಪನ ಬ್ಲ್ಯಾಕ್ ಡ್ರೆಸ್ ಪಾಡ್ದೆ ಅಂಚ. ಬೊಕ್ಕ ಅಲ್ಲದ ನಿಂಚಿನದೇ. ಎಡಣ್ಣ ಎಂಕುಲುಂಡತೆ ಪನ್ನಿದೆ. ಎಂಕುಲುಂಡತಿತ್ತೆ ಎಂಜ Jack fruit milk shake. Shake. ಪರ್ಪತ್ ಬರರ ಬೈದ. ಫಸ್ಟ್ ಗಿತ್ತೆ ನಮ್ಮ ಜಾತ್ರೆಗೆ ಬರ್ತದ್ದು ಜಾಕ್ ಫ್ರೂಟ್ the juice ಪರ್ನಿ, ಜ್ಯೂಸ್ ಅದು ಸಾರಿ ಮಿಲ್ಕ್ ಶೇಕ್. ಮಸ್ತ್ ಶೋಕ್ ಉಂಡು ನಮಕ್. ಸೆಕೆಕ್ ಸೂಪರ್ ಅಪ್. ಎಂಕುಲುಂಡೈತೆ ಇತ್ತೆ ಒಂಜಿ ಎಂಚಿನ ಅನ್ಪುನಿ ಟ್ವಿಸ್ಟರ್ನ, ಪೊಟೆಟೊ ಟ್ವಿಸ್ಟರ್ನ ಮಾತೆಲ್ಲ ಶೇರ್ ಮಾಡ್ತೆ ತಿನ್ನೊಂದುಲ್ಲ. ತಿನ್ನೆ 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 ತಿನ್ನೆ. ನಮ್ಮ ಚೂರು ಸೈಡ್ ಪೋಯಿಜಿ ಅಂಗಡಿದಕುಲು ನೆರ್ಪೇರು. ಈ ಸಲ ಉಂಡತೆ ವಿತೌಟ್ ಕಲರ್ ಗೋಬಿ ಮತ್ತು ಕೊರೊಂದುಲ್ಲೆರ್. ಎಂಚ ಉಂಡು ತೂ ಪ್ಯಾನ್ ಫಸ್ಟ್ ಟ್ರೈ ಮಂತೊಂದುಲ್ಲೆ ವಿತೌಟ್. ತಿನ್ನಾಡಿ. ನಾನಿ ಉಂಡತೆ ಪಾತೆರ್ ನಿಕ್ಲೆ ಕರೆಕ್ಟ್ ಕೇನಂದು. ವಿಡಿಯೋ ಎಡಿಟ್ ಮನ್ಪುನಗ ಕೇನುಂಡ ಮಾತ್ರ ಯಾನ್ ರಿಯಲ್ ವಾಯ್ಸ್ ಪಾಡುವೆ, ಇಜ್ಜಿಂಡ ಯಾನ್ ವಾಯ್ಸ್ ಓವರ್ ಕೊರ್ಪೆ. ಎಂಕಲ್ನ ಪೊಣ್ಣಗುಂಡತೆ ಮೋಮೋಸ್ ತಿನ್ನೋಡಿಗೆ ಅಕಡೆ ಬತ್ತಿಲಕನೆ ಸ್ಟಾರ್ಟ್ ಆತಂಡ. ಐಕ್ ರಡ್ಡ್ ಫ್ಲೇವರ್ದ ಮೋಮೋಸ್ ಎತ್ತನೊಂದಿಲ್ಲ ಹೋದೆ. ಪನ್ನೀರ್ ಟಿಕ್ಕ ಪಕ್ಕ ಚೀಸ್ ಕಾರ್ನ್. ನೆನಪುಂಡು, ಪೊಯ್ಸೆಲ್ಲ ತಿಂತ ಪನ್ನೀರ್ ಟಿಕ್ಕ. ಇಡಕನ ಇಡಕನ ದೆತ್ತ ಪುದರೆಂಜ, ದೆತ್ತ ಪುದರೆಂಜ. ಹಾ ಟೇಸ್ಟ್ ಮಂತ್ ಪನ್. ಏತ್ ರೂಪಾಯಿಗೆ ಆಜಿ? Oh my God, costly costly. ಇಂದು ಎಂಜ? ಒಂದು ಎರಡು. ಕಾರ್ನ್ ಚೀಸ್ಗೆ. ಏ ಉಂತದಂತ ಈ ಕಾಸು ಕೊರ್ರತ್ತೆ ಪೋಜಿ ಬಸ್ ದಿನ. ಫಸ್ಟ್ ತಿನ್ನಪ್ಪೆ, ಬೊಕ್ಕ ಕಾಸು ಕೊರುಲಿ. ಅಲ್ಲೇ ಪುಳಿ ಜಾಸ್ತಿ ಮಾನ್ಕೊಡ್ಗೆ. ಗಮ್ ನೇ ಜ್ಯೂಸ್ ಇಜ್ಜೆ ಕರ್ಮುದ. ಇಂದು ಎಂಕ್ಲೆಗ್ 100 ರುಪೀಸ್ಗೆ ತಿಕ್ಕಿ ನಿಂದು. ಎಂಕ್ ಬ್ಯಾಂಗ್ಳೂರು ಕೊನಾರ. ಹಾಂ ದಾದ ಆವಲಿಯಾ ಜಾಸ್ತಿ ಅಂಡ. ಎಂಕ್ಲು ಇತ್ತ ಚರ್ಮುರಿ ತಿನ್ನರ ಬೈದ. ಅಕಲ್ ಚರ್ಮುರಿ ತಿನ್ಬೋದು, ಎಂಕ್ಲು ಜ್ಯೂಸ್ ಪರ್ಪುನ್ ಕರ್ಮುದ. ನಿಕ್ಲೆಗಿಜ್ಜಿ, ನಿಕ್ಲು ಖಾಲಿ ಚರ್ಮುರಿ ಮಾತ್ರ. ಆಂಡ ಆಂಡ ಅಲ್ಲೇ ಪಾಪ ಚುನ್ನಿ ಕೊರ್ಲೆ. ಎಂಕುಲಿಜ್ಜೆ. ಎಂಕುಲುಂಡತೆ ಇನಿ ಜ್ಯೂಸ್ ಪರ್ದೆ ಬಂಜಿ ಗಟ್ಟಿ ಮನ್ಪು ನೆಟ್ಟುಲ್ಲ. ಮೆರಗೊಂಜಿ ಮುರಡಿ ಬ್ಯಾಂಗ್ಳೂರು ಪಿದಡ್ನಂಗನೆ ಶುರು ಆತುಂಡು. ಚರ್ಮುರಿ ತಿನ್ನೋಡು ಐಕಿನಿ ಚರ್ಮುರಿ. ಹಾ, ಮನ್ಪುಲ ಮನ್ಪುಲ ಮನ್ಪುಲ. ಅಲ್ಲೇ ಬಿಜಿ. ಬೊಕ್ಕೊಂದು ಇಲ್ಲೂ ಒಂದು ಲೋಟೆ ಕನಲೆ. ದೀಚುನ್ ಲೆಪ್ಪು, ದೀಚುನ್ ಲೆಪ್ಪು. ಎಂಕುಲುಂಡತೆ ಇತ್ತ ತೊಟ್ಟಿಲ್ಡುಗುಳ್ಳ ಎಂಕುಲ ಟೀಮ್ ಅಂದ್ಯೋವಿ. ನಾಚಿಗೆ ಪುಲಿಸಲ. ಎಂಕುಲುಂಡತೆ ಇತ್ತ ಒಂದು ಎಂಚಿನ ಇಂದ ತೊಟ್ಟಿಲ್ದ ಪುದರ್ ಗೊತ್ತುಜ್ಜಿ. ಕಬ್ಬಿಣದ ತೊಟ್ಟಿಲ ಎಂಕಲ್ ಪುದರ್ ದೀತಿ. ನಂಚ ಮಾತೆರ್ಲ ಒಟ್ಟಿಗೆ ಕುಲ್ಲೊಂದಲ್ಲ. ಕಿತು ಕಿತು ಪಿರತುಲದಿ. ಕಾರ್ತಿ, ಎಂಕಲ್ ನಟ್ಟಿಗೆ ಬಲ. ಏನಮ್ಮ ಗಗನ್ ಇಡೋದಿಲ್ಲ. ಬೊಕ್ಕ ಎಂಕ್ ವಿಡಿಯೋ ಅನ್ಬರ ಪೂಜಾಯ್ತು. ಹಾಯ್ ಬಂದ್ಲೆ. ಕಲಕಲೆ ಕಲಕಲೆ. ಇತ್ತದು ಬೊಕ್ಕ ಬೊಕ್ಕ. ದಾಯಿ ಲಾಗಿ ಹುಡುಗೆ ಲಾಯ್ ಪೊಡ ಲಾಯ್ ಪೊಡ. ನಿನ್ನ ಮೊಬೈಲ್ದ ಮಾಡೆಲ್ ನಿಕ್ಕೆ ಮರ ತೋತುಂಡ. ये टाइगर का हुकुम. ओ, अच्छा है. नहीं है. अच्छा नहीं है. वो दीजिए. ये विजी हिंदू हिंदी मालूम नहीं है क्या? इधर इधर आओ. स्कैनर है ना भाई? हाँ, ये सर्वर इश्यू है. ಹಾ, ಪೋಯ್ ಪೋಯ್. ಹಾ, ಪೋಪಿನ ಇತ್ತ ಉಂಡ ತೆಂಕುಲ್ ಚಿಕನ್ ಎಲ್ಲ ಇಡ್ಬೋದು. ವನಸ್ ಮಂತೊಂದುಲ್ಲ. ಬಿರಿಯಾನಿ ಮಾತ ಇತ್ತುಂಡವೆ. ಅಂಡ ಎಂಕ್ ಮಧ್ಯಾಹ್ನ ತಿಂದು ಸಾಕಾತಂಡ. ಐಕಿತ್ತ ಖಾಲಿ ವನಸ್ಸದೆ ತೊನ್ನಿ.